ಬಂಧುಲೆ ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ ರಾಜಕೀಯಡು ತಮಿಳ್ನಾಡುದ BJP ಪಕ್ಷನ ದೇರ್ತ ಪತ್ತನ ಅಂಚನೆ ತಮಿಳ್ನಾಡು ರಾಜಕೀಯಡು ಚೇಂಜಸ್ ಮಲ್ತನ ಅಣ್ಣಮಲೈ ಏರು ತೂಕ. ಬಂಧುಲೆ ಅಣ್ಣಮಲೈ ಪನ್ನಗನಿ ರಪ್ಪ ತೋಜುನ ಒಂಜಿ ನಿಷ್ಠಾವಂತ ಪೊಲೀಸ್ ಅಧಿಕಾರಿ ಅಂದು. ಬಂಧುಲೆ ಕರ್ನಾಟಕದ ಕೆಲವು ನಿಷ್ಠಾವಂತ ಅಧಿಕಾರಿನಕ್ಲೆಡು ಅಣ್ಣಮಲೈಲ ಒರಿ ಅಂಚನೆ. ಬಂಧುಲೆ ತನ್ನ ಪೊಲೀಸ್ ಇಲಾಖೆದ ಬೇಲೆನ ಬುರ್ದು ರಾಜಕೀಯಗೆ ಜತ್ತನ ಅಣ್ಣಮಲೈನ ಒಂತೆ ಕತೆ ತೂಕ. ಬಂಧುಲೆ ಅಣ್ಣಮಲೈ 1984 ಜೂನ್ 4 ತಮಿಳ್ನಾಡುದ ಕರೂರು ಜಿಲ್ಲೆದ ತೊಟ್ಟಂಪಟ್ಟಿ ಪನ್ಪುನ ಜಾಗೆಡು ಕುಪ್ಪುಸ್ವಾಮಿ ಬುಕ್ಕ ಪರಮೇಶ್ವರಿ ದಂಪತಿಲೆನ ಮಗೆ ಆದು ಪುಟ್ಟುಬೇರು. ತನ್ನ ಊರುಡೆ ಹೈಸ್ಕೂಲ್ ಬುಕ್ಕ PUCನ ಮುಗಿಪಬೇರು. ಅಂಚನೆ ಕೊಯಂಬತ್ತೂರ್ದ BSc ಕಾಲೇಜು BTech ಪದವಿ ಮಲ್ಪುನ ಅಣ್ಣಮಲೈ 2010 ಲಕ್ನೋದ IIM MBA ಪದವಿ ಮುಗಿಪಬೇರು. ಅಂಚನೆ 5 ಬುಕ್ಕ UPSC ಎಕ್ಸಾಮ್ ಬರೆಪೇರು. ಅಂಚನೆ 2011 IPS ಅಧಿಕಾರಿಯಾದ ಸೆಲೆಕ್ಟ್ ಆಪೇರು. ಬೊಕ್ಕ ಕರ್ನಾಟಕ ಅಧಿಕಾರಿಯಾದ ಸೆಲೆಕ್ಟ್ ಆಪೇರು. ಅಂಚನೆ. ಬಂಧುಲೆ ಸುರೂಕು ಕಾರ್ಕಲಡಿ ASP ಆದ ಬೇಲೆ ಮಲ್ಪೇರು. ಅಂಚನೆ 5 ಬುಕ್ಕ ಉಡುಪಿಡು ಪೊಲೀಸ್ ವರಿಷ್ಠಾಧಿಕಾರಿಯಾದ ಬೇಲೆ ಮಲ್ಪೇರು. ಅಂಚನೆ ಅಲ್ಪರ್ದು ಚಿಕ್ಕಮಗಳೂರುಡು SP ಆದ ಬೇಲೆ ಮಲ್ಪೇರು. ಅಲ್ಪರ್ದು ಬುಕ್ಕ ಬೆಂಗಳೂರು ದಕ್ಷಿಣ ವಲಯಡು DCP ಆದ ಬೇಲೆ ಮಲ್ಪೇರು. ಅಲ್ಪ ಒಂತೆ ದಿನ ಬೇಲೆ ಮಲ್ತನ ಅಣ್ಣಮಲೈ ಅಲ್ಪರ್ದು ಬುಕ್ಕ ಪೊಲೀಸ್ ಇಲಾಖೆದ ಬೇಲೆಗೆ ರಾಜೀನಾಮೆ ಕೊರ್ಪೇರು. 5 ಬುಕ್ಕ ಕೆಲವು ತಿಂಗಳೂರ್ದು ಬುಕ್ಕ BJP ಸೇರ್ಬೇರು. ವಿಧಾನಸಭೆದ ಓಟುದ ಪಗ MLA ಆದ ಉಂತುದು ಅಣ್ಣಮಲೈ ಒಂಜಿ 20,000 ಓಟು ಕಮ್ಮಿಯಾದ ಸೋಪೇರು. ಅಂಚನೆ ಆ ಪೊರ್ತುಡು ತಮಿಳ್ನಾಡು ರಾಜ್ಯ BJPದ ಅಧ್ಯಕ್ಷೆ ಆದಿತ್ತನ ಮುರುಗನ್ ಪನ್ಪುನಾರಿನ ಕೇಂದ್ರದ ಮಂತ್ರಿ ಮಲ್ತನ BJP ಆ ಜಾಗೆಗೆ ಅಣ್ಣಮಲೈನ ಕುಲ್ಲಬೇರು. ಅಂಚನೆ ಅವು ತಮಿಳ್ನಾಡುದ ರಾಜಕೀಯಡು BJPದ ಒಂಜಿ ಮಲ್ಲ ಗೇಮ್ ಚೇಂಜಿಂಗ್ ಪನ್ಪುನ ಸುದ್ದಿ ಆಪಂಡು. ಬಂಧುಲೆ ತಮಿಳ್ನಾಡು ದ್ರಾವಿಡಿಯನ್ಸ್ಗೆ ಮಹತ್ವ ಕೊರ್ಪುನಗ್ಲು ಅಂಚನೆ ಅಲ್ಪ ಹಿಂದಿ ಭಾಷೆದಕ್ಲೇನು ಬುಕ್ಕ ಉತ್ತರ ಭಾರತದಕ್ಲೇನು ವಿರೋಧ ಮಲ್ತೊಂದೇ ಬರೊಂದುಲ್ಲೇರು ಅಲ್ಪದ ಜನಕ್ಕಳು. ಇತ್ತೆಗ್ಲ ಅಲ್ಪ ದ್ರಾವಿಡ ಬುಕ್ಕ ಆರ್ಯ ಸಿದ್ಧಾಂತದ ಮಿತ್ತಿಗೆ ರಾಜಕೀಯ ನಡತೊಂದು ಉಂಡು. ದ್ರಾವಿಡರು ಆಯ್ನ ನಮ ಆರ್ಯರ್ನ ಆಡಳಿತೇನು ನಮ ಒತ್ತೊನ್ಯರ ಬಲ್ಲಿ ಪಂಡದು ಅಲ್ಪ ಜನಕ್ಕುಲೇನು ಮಂಡೆಗೆ ದಿಂಜದೇರು ಅಲ್ಪದ ದುಂಬುದ ರಾಜಕೀಯ ಪಕ್ಷಗಳು. ಅಂಚಾದು 1967 ಬುಕ್ಕ ಒವ್ವೇ ರಾಷ್ಟ್ರೀಯ ಪಕ್ಷಗಳಿಗೆ ಅಲ್ಪ ಮನೆ ಪಾಡ್ಯರ ಆತಿಜಿ. ಅಂಚನೆ 1967 1977 ಮುಟ್ಟ ಅಲ್ಪ DMK ಪನ್ಪುನ ಪಕ್ಷದ ಆಡಳಿತ ಇತ್ತಂಡು. 5 ಬುಕ್ಕ 1977 ಬುಕ್ಕ 1988 ಮುಟ್ಟ AIADMKದ ಆಡಳಿತ ಇತ್ತಂಡು. 5 ಬುಕ್ಕ ಅವೇ ಪಕ್ಷಗಳು ಅಂಚಿ ಇಂಚಿ ಮಲ್ತೊಂದು ಆಡಳಿತ ಮಲ್ತೊಂದೇ ಇತ್ತ. ಅಂಚಾದು ರಾಷ್ಟ್ರೀಯ ಪಕ್ಷಗಳು ಆಯ್ನ BJP ಬುಕ್ಕ ಕಾಂಗ್ರೆಸ್ಗೆ ಅಲ್ಪ ಮನೆ ಪಾಡ್ಯರ ಆತೇಜಿ. ಅಲ್ಪ ಪಕ್ಷದ ಮನೆ ಪಾಡೋಡ್ದಾಂಡ ಅಲ್ಪದ ಪಕ್ಷಲೇನ ಸಪೋರ್ಟ್ ಬೋರ್ಡ್ ಆಪುಂಡು. ಅಂಚಾದು ಕಾಂಗ್ರೆಸ್ DMK ದೊಟ್ಟುಗೂರ BJP AIDMK ದೊಟ್ಟಿಗೆ ಮೈತ್ರಿ ಆಪುಂಡು. ಆಂಡ ಅವು ದಿಂಜ ದಿನ ಉಂತುಜಿ. BJP AIADMKದ ಮೈತ್ರಿನ ಬುಡ್ಪುಂಡು. ಉಂದೆಕ್ ಕಾರಣ ಅಣ್ಣಮಲೈನ ಪ್ಲ್ಯಾನ್ ಪಂದು ಪನ್ಪೇರು. ದಾಯ ಪಂಡ BJP ಮೈತ್ರಿ ಇಜ್ಜಂದೆ ಅಲ್ಪ ಪ್ರಚಾರಗು ಬತ್ತಂಡ BJPದ ಬೇರು ಗಟ್ಟಿ ಆಪುಂಡು ಪನ್ಪುನ ಉದ್ದೇಶ ಆದಿಪ್ಪೋಡು. ಐತ ಉಸ್ತುವಾರಿದ್ದೆ ತೊಂದುನ ದ್ವೇ ಅಣ್ಣಮಲೈ. ಬಂಧುಲೆ ಅಂಚನೆ. ಬಂಧುಲೆ ಜನಕ್ಕುಲೆನ ಓಟುನು ವೈಪ್ಯರಾಗ ಬೋಡತ್. ಅಂಚನೆ ಅಲ್ಪದ ಕೆಲವು ಮೂಢನಂಬಿಕೆಲೆನ ದೆಪ್ಪ್ಯಾರ. ಅಂಚನೆ. ಬಂಧುಲೆ ಅಲ್ಪದ ಪಕ್ಷಲೆನ ಭ್ರಷ್ಟಾಚಾರನ ಪುರ ಅಲ್ಪ ಪಂಡೊಂದು ಅಣ್ಣಮಲೈ BJPನ ಗಟ್ಟಿ ಮಲ್ತೊಂದುಲ್ಲೇರು. ಅಂಚನೆ. ಬಂಧುಲೆ ಜನಕ್ಕುಲೆನ ಕೈತಾಡಿಗೆ ಪೋಯರಾಗ ಬೋಡತ್ ಹೆಣ್ಮಕ್ಕಳ್ ಪನ್ಪುನ ಒಂಜಿ ಯಾತ್ರೆ ಪಂಡ ಎನ್ನ ನೆಲ ಎನ್ನ ಜನ ಪನ್ಪುನ ಯಾತ್ರೆ. ಈ ಯಾತ್ರೆಡು ಸಾಧಾರಣ 234 ಕ್ಷೇತ್ರಗಳಿಗ್ಲ ಪೋದು ಜನಕ್ಕುಲೆನ ಸಮಸ್ಯೆలను ಕೇಂಡೊಂದು ಅಂಚನೆ ಜನಕ್ಕುಲೆಗೆ ಮುಟ್ಟರ್ದು ಪಾತೆರೊಂದು BJPನ ತಮಿಳ್ನಾಡು ಗಟ್ಟಿ ಮಲ್ತೊಂದು ಉಲ್ಲೇರು. ಬಂಧುಲೆ
ಪಿಕ್ಚರ್ ದಗ್ಲು ಪಂಡನೆ ಸೈಪುನ ಜನಕ್ಕುಲು ಇಪ್ಪುನ ತಮಿಳ್ನಾಡು ಫಿಲ್ಮ್ ಸ್ಟಾರ್ ವಿಜಯ್ನ ಪಕ್ಷ ಅಲ್ಪ ಲಕ್ಕದು ಉಂತುದುಂಡು ಅಂಚಾದು ಬಂದುಲೆ ಅಲ್ಪ ಅಣ್ಣಮಲೈನ ಪ್ಲ್ಯಾನ್ ಪೂರ ಪಾಸ್ ಆದ್ BJP ಗೆಲ್ಪುವ ಪಂದದು ತೂವಡತೆ ಅಂಚನೆ ಬಂದುಲೆ ಅಣ್ಣಮಲೈ ಆರ್ನ ಕಾಲೇಜ್ ಮೇಟ್ ಆಯ್ನ ಅಖಿಲ ಸ್ವಾಮಿನಾಥನ್ ಪಂಪುನಾರೇನು ಲವ್ ಮ್ಯಾರೇಜ್ ಆಪೇರು ಅಂಚನೆ ಅಣ್ಣಮಲೈ ಪಂಡ್ನ ಪ್ರಕಾರ ಆರ್ನ ಆಸ್ತಿ 2.90 ಕೋಟಿಗೆ ಇಂದು ಬಂದುಲೆ ಅಣ್ಣಮಲೈನ ಸ್ಟೋರಿ ಅಂಚನೆ ಬಂದುಲೆ ಏರೆಗೆ ಮಾತ್ರ ಈ ವಿಡಿಯೋ ಇಷ್ಟ ಅಂಡ್ ಅಕ್ಲು ಪೂರ ಲೈಕ್ ಮನ್ಪುಲೆ ಅಂಚನೆ ವಿಡಿಯೋನ ಆಯ್ನಾತ್ ಜನಕ್ಕೆ ಶೇರ್ ಮನ್ಪುಲೆ ಅಂಚನೆ ಬಂದುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಧನ್ಯವಾದ.